ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೊಲ್ಲರು ಮಾತಿರಲಿ ನಾನು ಹುಷಾರಿಲ್ಲೆ. ಇನಿ ಬೊಲ್ಪೊಲ್ಪುಗೆ ಒಂದು ಮಲ್ಲ ಬಾಂಬು ಬೂರ್ನ ಇಲ್ಲ ಅದು ದಾಯ್ತ ಪನ್ಪೆ ನಿಕ್ಲೆಗ ದಾಯ್ತ ಗೊತ್ತು ನಿಕ್ಲೆಗೆ ದಾಯ್ತ ಅಮ್ಮಡನೆ ಕೇಣಿಗ ಅಮ್ಮ ಒಂದು ದಾರಂದಡ ಡಿಸೈನ್ ಮಂತಿದಾರೆ ತೈಕ್ ದಾಯ್ತ ಪುದಾರು ದಾರಂದಡ ಡಿಸೈನ್ ಮಂತಿದಾರತ್ತೆ ಚಿತ್ರ ಚಿತ್ರ ಅದಾಗೆ ಪಾಡ್ನಂಚ ಸೋನಾಡು ಸೋನ ತಿಂಗೋಲದೆ ಆಟಿ ಆಟಿ ಮುಗಿದು ಸೋನ ಹಿಡಿದಕ್ಕ ಸ್ಟಾರ್ಟ್ ಅಂಚ ಅಲ್ಲಿ ಕಡ್ಡಿ ನಿಂಚ ದಾರದ ಡಿಸೈನ್ ಮಾಡ್ತಾನೆ ಸೈಡ್ ಉಪ್ಪು ಅಮ್ಮ ಮಂತಿನ ತೋಜ ತುಲೆ ಇಟ್ಟು ಚಾಕ್ಲೇಟ್ ಮನ್ಪುಣೆ ವೈಟ್ ಮನ್ಪುಣೆ ಅಮ್ಮ ರಂಗೋಲಿದ ಪೊಡಿಗೆ ಚೂರು ನೀರು ಪಾಡ್ದು ಐಟ್ ಇಂಚ ಬರೀ ಡಿಸೈನ್ ಮಾಡ್ತದನ್ನೇ ಇಂಚ ಆತಂದೆ ಕಮೆಂಟ್ ಬಾಕ್ಸ್ ಇಟ್ಟು ಪನ್ಲೆ ಸೋಕು ಬರ್ತೇನೆ ಬುಕ್ಕ ಬುಕ್ಕ ತೋಜವಣೆ ಬುಕ್ಕ ಎಡಿಟಿಂಗ್ ಬ್ರಾಕ ಸ್ವಸ್ತಿಕ್ ಓಂ ಪುರ ಬಿಡ್ಪಾರು ದೇವನ ಕೊನೆದಂದೆ ಅಮ್ಮನ ಆಲ್ಟ್ ಬೈ ಮದರ್ ಗೊತ್ತಾನತ್ತೆ ಆಟಿ ಕರಿದು ಸೋಣ ತಿಂಗೋಲು ಸ್ಟಾರ್ಟ್ ಆನಾಗ ಸೋಣ ತಿಂಗೋಲು ಫುಲ್ ಉಂಡದ ಮಂಚ ಏ ದಿನ ಒಂದು ತಿಂಗೋಲು ಅಂಚ ದಾರದ ಮನ್ಪು ಎಂಕಲ್ ಅವು ಒಂಜಿ ಸಂಪ್ರದಾಯ ನಾನು ವಿಟ್ಲಾಗ ಪಿದಾಡ್ನೆ ವಿಟ್ಲಾಗ ಪ್ಯಾರಂಡು ದಯಾಗ ವಿಟ್ಲಾಗ ಪನ್ಪೆ ಮಾತಾನಿ ಕಲ್ರ ಡ್ರೆಸ್ ಚೇಂಜ್ ಮಂತ್ ಬರ್ಪೆ ಪಕ್ಕ ನಾನು ಪಿದಾಡ್ದೆ ರೆಡಿ ಆಯ ವಿಟ್ಲಾಗ ಡ್ರೆಸ್ ಇಜ್ಜಮ್ಮ ಬಾಡ್ನೆ ನೀರು ಸಲ ಬಾಡ್ನೆ ಡ್ರೆಸ್ ನನ್ನ ಫೇವ್ರೇಟ್ ಶರ್ಟ್ ಇದೆ ರೆಪ್ ನಾವು ಫೇವ್ರೇಟ್ ಇತ್ತೆಲ್ಲ ಫೇವ್ರೇಟ್ ಚೂರು ಪರತ್ತ ಆತು ನಾಂಡ ಆಂಡಲ್ಲ ನಿಂಗೆ ಶೋಕ್ ತೋಜು ಈ ಶರ್ಟ್ ಹೆಂಗೆ ಇಷ್ಟ ಈ ಶರ್ಟ್ ಬುಕ್ಕದೈತ ಒಂದು 12 ಆಯ್ತು ವಿಟ್ಲ ಪಿದಾಡ್ ನೈಕ್ ತುಂಬ ತಂಗಿ ನೂಡಲ್ಸ್ ಮಂತಿತ್ತಲ್ಲ ಇನ್ನೊಂದು ತಿಂಕ ಅಲ್ಲಿ ಬಿಸಿ ಬಿಸಿ ನೂಡಲ್ಸ್ ಸವಿಯಲು ಸಿದ್ಧವಾಗಿದೆ. ನೂಡಲ್ಸ್ ಹಾಕಿ ಸ್ಟೇಜ್ ಇಂಕ್ ನಮ್ಮ ಬಟಾಣ ಗೋಲ್ ಹಾಕೊಂಡು ಓ ನೆಟ್ಟು ಉಂಡೆ ಕೃತಿಕ ಐ ಡೋಂಟ್ ಲೈಕ್ ನೂಡಲ್ಸ್ ತುಂಬ ಇಷ್ಟ ಇರ್ತೀನಿ ಆಂಡ ಇತ್ತ ಆತ ಇಷ್ಟ ಇದೆ ಹೆಲ್ತ್ಗಳಾತ ಎಡ್ಡೆ ಇರ್ತದೆ ಇಂಚ ಆತನೊಂದು ತೂಕ ಬಲೆ ಮತ್ತೆ ವಿಟ್ಲಾಗ ಪಿದಾಡ್ನೆ ದಯಾಗ ವಿಟ್ಲಾಗ ನಾನು ಪನ್ಪೆ ಜಿಂಜ ಬೇಲುಂಡಿನಿ ವಿಟ್ಲಾಡ್ ಒಂಜಿ ಕೆಲಸದಾಯ್ತ ಅಂದ ಪಂಡ ಜಾಕ್ಗೆ ಮರ್ದು ಕೊನರೋಡು ಲತ್ತೊಂದು ಪೋಪು ಜೇನೆ ಪಂಡದು ಲತ್ತೊಂದು ಬರ್ಪೆ ಮರ್ದು ಕೊನಪ್ಪೆ ಬುಕ್ಕೊಂಜಿ ಕೆಲಸದಾಯ್ತು ಅಂದ ಪಂಡ ಎಂಕಲ್ನ ಮುಂಡದೆ ಆದಾಯ ಸರ್ಟಿಫಿಕೇಟ್ ಇನ್ಕಮ್ ಸರ್ಟಿಫಿಕೇಟ್ ಐತೆ ಎಕ್ಸ್ಪೈರಿ ಡೇಟ್ ಆತಂಗ ಎಕ್ಸ್ಪೈರಿ ಆದ ಜಿಂಜ ವರ್ಷ ಆತು 1 ವರ್ಷ 2022ಗೆ ಎಕ್ಸ್ಪೈರಿ ಆತನ ಇನ್ನು ರಿನ್ಯೂವಲ್ ಮನ್ಪೌಡು ಅಂಚಾನು ಕೂಡ ಅಪ್ಲಿಕೇಶನ್ ಒಂದು ಅಪ್ಲಿಕೇಶನ್ ಫಿಲ್ ಮಂತದೆ ವಿ ಎ ನಡೆ ಕೊಡಾತೆ ಮಾತ ಸೆಟ್ ಮಂತದೀತೆ ಮೂಲು ಕೋಡೆ ಪೂರ ಸೆಟ್ ಮಂತದೀತೆ ದೆನ್ ವಿ ಎ ಕೊರ್ದು ವಿ ಎನ ಸೀಲ್ ಸೈನ್ ಮದ್ದೆ ತಂದು ವಾಪಸ್ ವಿಟ್ಲಾಗ ನಾಡ ಕಚೇರಿಗೆ ಪೋದು ನೀನು ಕೊರ್ದು ಅವ ಎಕ್ಕ ಜಾಕಿಗೆ ಮರ್ದು ಪತ್ತೊಂದು ಮುಕೊಂಜಿ ಇದಾಯ್ತು ಅಂದ ಪಂಡ ಅಂಗಡಿ ಪನ್ಪೆ ಬೊಲ್ಪೊಲ್ಪಿಗೆ ಒಂಜಿ ಮಂಡೆ ಬೆಚ್ಚದ ಬೇಲೆ ಬೊಲ್ಪೊಲ್ಪಿಗೆ ಒಂಜಿ ಬಾಂಬು ಮಂಡೆಚ್ಚ ಸುರುವಂಡಿಂಕ್ ದಾಯ್ತಾನ ನಾನು ಅಂಗಡಿ ಪನ್ಪೆ ಈತೆ ಈ ನೂಡಲ್ಸ್ ಒಂಜಿ ಖಾಲಿ ಮಂತೊನ್ವೆ ಸಿಎಂನ ನಿಕ್ 2,000 ಕೊರ್ಪುಜಿಂದು ಮೆಸೇಜ್ ಬರ್ಪುಜಿಗೆ ಆರಂಜಿ ಒಂಜಿ ಮೊಬೈಲ್ಗೆ ಮೆಸೇಜ್ ಬರೀ ಗೊತ್ತಿಜ್ಜಿ ತೂಲ ಅಂದ್ರೆ ಆರಂಜಿ ಗೃಹಲಕ್ಷ್ಮಿ ಯೋಜನೆ ಉಂಡತ್ತೆ ಈಗ ಅಪ್ಲೈ ಮಂತದೇರ ಐನ ಮೆಸೇಜ್ ಅಂದು ತೂದಿಪ್ಪೇರ ಅಪ್ಪಾಗ ಪ್ರತಿ ಸಲ ಅನ್ನೊಂದು ಸಿಎಂನ ಮೆಸೇಜ್ ಸ್ಕೂಟರ್ಡ್ ಪೋಪುಜಿ ಅನ್ನ ಬೈಕ್ಡೇ ಪೋಪುನೆ ದಯ ಗೊತ್ತುಂಡೆ ಕೋಡೊಂಜಿ ಸೀನ್ ಆತುಂಡು ದಯತ ಅಂದು ಪಂಡುಂಡ 12 ನಿಮಿಷ ಕೊಡ್ಯಾನ್ ವಿಟ್ಲಾಗ ಪೋದಿತ್ತೆ ಬೈಯಾಡು ವಿಟ್ಲಾಗ ಪೋನಾಗ ವಿಟ್ಲ ಎತ್ತೊಂದು ಬತ್ತನಾಗ ಸಡನ್ ಅದು ದಾಯ್ತ ಅಂದ್ ಗೊತ್ತಿಜ್ಜಿ ಸ್ಟೇರಿಂಗ್ ಉಂಡದೆ ಸ್ಕೂಟರ್ದ ಸ್ಟೇರಿಂಗ್ ಇಂಚ ಗಡ ಒಂದು ನಿಂಚಂದೆ ಇಂಚ ಅಂದ್ಲ ಕಟ ಅಂತ ಸೌಂಡ್ ಬರೋದುಂಡು ಅಂಚೆ ಹಿಂಗೆ ಪೋಟಿಗೆ ಅಂಡು ಪಾರ್ಕಿಂಗ್ ಜಾಗಿದ್ದು ಒಳ್ಳೆ ಜಾಗಿದ್ದು ಅಂಚ ಚೂರು ಎದುರುಪಾಯ ಸ್ಲೋ ಎದುರ್ಬೋದು ಒಂದು ಸೈಡ್ ಅಂತ ಜಾಗಿತ್ತು ಮತ್ತೆ ಗೊಚ್ಚಿ ಉಂತದು ಎದುರುದ ಟೈರ್ ಆಯ್ತಾನ ತಿಕ್ಕಳೊಂದು ಕೋಲು ಮೀನಿ ತಿಕ್ಕಳೊಂದು ಅಂಚೆ ನಾವು ಕಟ ಅಂದ ಬ್ಯಾಲೆನ್ಸ್ ತತ್ತೊಂದಿತ್ತು ನಾನು ಅಜ್ಪಾಡ್ದ ಅನ್ನ ಇತ್ತೆ ಸ್ಲೋ ಮಂತ್ ಸೈಡ್ ಉಂತದ ತೂನ ಎದುರ್ದ ಟೈರ್ದ ಸೆರೇಟ್ ಒಂಜಿ ಚೂರು ರಬ್ಬರ್ದೆಲ್ಲ ಕಿತ್ತಿದ್ದು ಅವು ಚೂರು ಸೈಡ್ಗೆ ಲಕ್ಕದಿತ್ತಿನ ಇನ್ನೊಂದೇಗೆ ಉಳಾಯಿ ಟೈಟ್ ಮಂತೆ ಸ್ಲೋ ಪೋಯೆ ಅಡೆಗೆ ಸರಿಯಾಂಡು ಪಂಡ ಆತದೆಲ್ಲ ತೊಂದರೆ ಆತೀಚಿ ಮೆಲ್ಲಾನೆ ಪೋದು ಬೇಲೆ ಕಂಪ್ಲೀಟ್ ಮಂತ್ ಬತ್ತೆ ಬಂದಾಗ 20 ಬರ್ತೇನೆ ಸ್ಲೋ ಬರ್ತೇನೆ ಪೋಡಿಗೆ ಅಂತೇನೆ ಅದೈತಲ್ಲ ಹಾಲಾಂಡ ಮೀನಿಂದ ಅದೈತನ ರಿಪೇರಿ ಉಂಡು
ಅಂಚ ಇತ್ತೇನು ಎನ್ನ ಕೆಲಸ ಕಂಪ್ಲೀಟ್ ಆಯಕ ಪುತ್ತೂರ್ಗು ಪೋದು ರಿಪೇರಿ ಮನ್ಪೋದು ಬರ್ಪೇರಿಗೆ ಅಂಚ ತೂಲೆಗೆ ಇನ್ನು ಶೋರೂಮ್ ಇಜ್ಜಿ ವಿಟ್ಲಡಿಜ್ಜಿ ಅಂಚ ಅವದೆತ್ತು ನಂಜಿ ಪ್ರಾಬ್ಲಮ್ ಪಂಡವೆ ರಿಪೇರಿ ಪೂರ ಬತ್ತಿಂದ ಅಡೆಗೆ ಪೋಡು ಪುತ್ತೂರು ಡಿಪ್ಪುಣೆ ಪುತ್ತೂರ್ಗು ಪೋಡು ರಿಪೇರಿ ಮನ್ಪಾರೆ ಅವೊಂಜಿ ಐತ ಡಿಸ್ಅಡ್ವಾಂಟೇಜ್ ಲಾತಿಜಿ ದೈತನ ಎಲ್ಲಿಯ ಪ್ರಾಬ್ಲಮ್ ಇನಿ ಆದಿಪ್ಪು ಅಂಚೆನ್ ಬೈಕ್ ಪಿದಾಡ್ನ ಐತೆ ಪೋಪುಣೇನು ವಿ ಏನ ಸೈನ್ದು ತೊಂದಾಯಕ ನಿಕ್ಲೆಗೆ ಏನು ಬುಕ್ಕ ತಿಕ್ಕು ಡ್ರೆಸ್ಸದ ಅಂಗಡಿ ದಾಯ್ತ ವಿಷಯ ಪಂತಿ ಜತೆ ನಿಕಲ್ದ ದಾಯ್ತ ಒಂದು ಬೋಲ್ಪುಲ್ಪಿಗೆ ದಾಯ್ತ ಆಂಡ್ ನಾವು ಬುಕ್ಕ ಪನ್ಪೆ ಇತ ಅಂಕಲ್ ಪಿದಾಡ್ ವಿ ಎ ಇಜ್ಜೇರಿಗೆ ವಿ ಎ ಸೋಮವಾರ ಬರ್ಪುಣೆಗೆ ಅಂಚ ಯಾನಿತ ನನ್ನ ಅಂಗಡಿ ತಿಕ್ಕು ನಿಕ್ಲೆಗೆ ದಾಯ್ತ ವಿಷಯ ಪಂತಿ ಜತೆ ನನ್ನಲ್ಲ ದಾಯ್ತ ವಿಷಯ ಪಂಪೆ ಇತ ಅಂಗಡಿ ಪಿದಾಡ್ನೆ ಫಸ್ಟ್ದ ಕೆಲಸನೇ ಇಜ್ಜೆ ವಿ ಎ ಸೋಮವಾರ ಬರ್ಪುಣೆಗೆ ಅಂಚ ಮಂಡ್ಯದ ಆದಿಪ್ಪು ಸೋಮವಾರ ನನ್ನ ಸೋಮವಾರ ಬರ್ಪಣೆ ನಂಡಿರು ಏನಿತ ಬತ್ತೇನ ಡ್ರೆಸ್ ಅಂಗಡಿಗೆ ಬತ್ತೆ ದಾಯ್ತ ಒಂದು ಪಂಡ ಅದು ತುಲೆಗೆ ಲ್ಯಾಪ್ಟಾಪ್ ಶಾಪ್ ಹಾಕೋಣ ಅಂತ ಆಯ್ತಾನ ತೋಜಿನ ಡಿಸ್ಪ್ಲೇ ಪೋತುನ ಅದು ದಾಯ್ತ ಹಾರ್ಡ್ ಡಿಸ್ಕ್ ಪೋತುನ ಅಂತ ಗೊತ್ತಿಜ್ಜಿ ಮುರಣಿ ಅನ್ನ ಹೊಸತು ಹಾರ್ಡ್ ಡಿಸ್ಕ್ ಪಾಡ್ಪದತ್ತೆ ಆಯ್ತ ಗ್ಯಾರಂಟಿ ಉಂಟು ಅಂಚೆ నేను ಪಾತೊಂದು ಪೋಪುನಿತ್ತೆ ದಾಯ್ತ ಅಂದು ಕೇನ್ಗ ರಡ್ ವರಾಂಡ್ ಯೂಸ್ ಮನ್ಪಂದೆ ಮೂಲೆ ಇತ್ತಂದು ನಾನು ಅಂಚೆ ಇನ್ನೊಂಜಿ ದಾಯ್ತ ಓಪನ್ ಮನ್ಪುಗ ತೂಕ ದಾಯ್ತ ಯೂಸ್ ಮನ್ಪನ ಟೈಮ್ ಮಾಡತ್ತೆ ಅಂಚೆ ಓಪನ್ ಮನ್ಪುನಾಗ ತೆಡಿಲ್ ಹಾಕ್ಲಕ ಅಂಡು ಡಿಸ್ಪ್ಲೇ ಪೋತುನ ದಾಯ್ತ ಅಂತ ಗೊತ್ತಿಜ್ಜಿ ಡಿಸ್ಪ್ಲೇ ದಾಲ ತೋಜೋದಿಜ್ಜಿ ರೆಡ್ ಲೈನ್ ದಲ ತೋಜೋದು ಬ್ಲ್ಯಾಕ್ ಲ ವೈಟ್ ಲ ஒரு ஆன் ஆண்டு ஃபுல் ஆன் ஆண்டு பிற blank ಬರ್ತದೆ ಪತ್ತದು ಇಂಚಾಂಡ್ ಇತ್ತ ಆನ್ ಆವೊಂದಿಜ್ಜಿ ಅಂಚೆ ಕೊಣಪುನೆ ನೆಕೊಂಜಿ ಐನು 5 ವರ್ಷ ಆಂಡ್ ರಿಪೇರಿ ಜಾಸ್ತಿ ಖರ್ಚು ಆಪುಂಡು ಮನ್ಪವುಜ್ಜಿ ಒಕ್ಕಡೆ ವೇಸ್ಟ್ ಆಪುಂಡು ಅಕ್ಕಡೆಲ್ಲ ಕೇಂಡಿತ್ತೆ ಬೊರ್ಚಿಂಡು ಪಂಡಲ್ಲ ಅಂಚ ಐತೆ ಗ್ಯಾರಂಟಿದ ಉಲೈಡ್ ಆಪುಂಡು ಇತ್ತಿಂದ ಮನ್ಪವನೆ ಇಜ್ಜಿಗ ಇಜ್ಜಿ ಕಮ್ಮಿ ಕಾಸಿನ ಮನ್ಪವನೆ ಅಂಚೆ ಐತೆ ವಿಟ್ಲ ಪಿದಾಡ್ನೆ ವಿಟ್ಲಾಡ್ ಫಸ್ಟ್ ಕೆಲಸ ಆಯ್ಜಿ ಇನ್ಕಮ್ ಸರ್ಟಿಫಿಕೇಟ್ ಆಪುಜಿ ದೇಪಂಡ ವಿ ಎಜ್ಜೇರ್ ಅಂಚ ಇನಿಕ ಆಯ್ಜಿ ಸೋಮವಾರ ಗಾಂಡ್ ಇತ್ತಾನ ವಿಟ್ಲಾಗ ಪೋದು ಇಂಕ ರಡ್ಡು ಬೇಲೆ ಉಂಟು ದಾಯ್ತ ಮಾತಾಂದು ಕಮ್ಮಿಂದ ಒಂಜಿ ಲ್ಯಾಪ್ಟಾಪ್ ಒಂಜಿ ಎನ್ಕ್ವೈರಿ ಮನ್ಪೊಡು ಕೇನುಡು ದಾಯ್ತ ಅಂದ್ ವಿಷಯ ಆಯ್ತ ಅಂದ್ರೆ ಬುಕ್ಕ ಜಾಕ್ಗ್ ಮರ್ದು ಕೊನಾರುಡು ಜಾಕ್ಗ್ ದಾಯ್ತ ಗೊತ್ತುಂಡು ಎಂಕ್ಲು ಪಿರುಂಜಿ ಕಿನ್ನಿತ್ತಿನ ತೆಂಕಲ್ನ ನಾಯ್ದ ಕಿನ್ನಿ ಐನಿಂಕ್ಲು ಮೂಲೆ ಇಲ್ಲಡೆ ಕೊರ್ದಿತ್ತೆ ಇಲ್ಲಡೆ ಏನ ಡ್ರೆಸ್ ದಂಗಡ್ಡೆ ಎದುರ್ದ ಇಲ್ಲುಂಡು ತಡೆ ಕೊರ್ದಿತ್ತೆ ಐಕ್ಲ ಅಂಚೆನೆ ಸ್ಟಾರ್ಟ್ ಆದಿತ್ತಂಗೆ ಜಿಂಜ ಸಮಯ ಒಂಜಿ 2 ವಾರ ದುಂಬು ಮರ್ದು ಕೊಣತಿತ್ತೇರು ಸೇಮ್ ರೋಮ ಉದುರ್ನ ವಿಟ್ಲರ್ದು ಒಂಜಿ ಹೋಮಿಯೋಪತಿದ ಮರ್ದು ಅಂಚೆ ಅಲ್ತಿರ್ದೆ ಕೊಣಪೆ ಒಂದ್ ತಿಂಗಳು ಮರದು ಕೊರ್ದಿತ್ತೇರಿಗೆ ಇತ್ತೆ ಹುಷಾರಾತನಿಗೆ ಕಮ್ಮಿ ಆತನಿಗೆ ರೋಮ ಉದುರ್ನ ಚೂರು ಕಮ್ಮಿ ಆತನಿಗೆ ಅಂಚೆ ಅಲ್ತಿರ್ದೆ ಮರದು ಕೊಣಪಣಿ ಇತ್ತೆ ವಿಟ್ಲ ಪಿದಾಡ್ನೆ ಲ್ಯಾಪ್ಟಾಪ್ ಅದೊಂದು ವಿಟ್ಲ ಪಿದಾಡ್ನೆ ಬಲೆ ಪೊಯ್ ಹಾರ್ಡ್ ಡಿಸ್ಕ್ ಪಡ್ಪೈನ ಲ್ಯಾಪ್ಟಾಪ್ ತಿಕ್ಕೊಂಡು ಅವು ಡಿಸ್ಪ್ಲೇ ಪೋತನಿಗೆ ನಂಚೆ ಪತ್ತೊಂದೆ ಬತ್ತೆ ತೂಕದಾಯ್ತು ಹಾಕೊಂಡು ಖರ್ಚುಂಡಿ ಈಗ 4,500 ಅನ್ನ ಹಾಕೊಂಡು ಹೊಸತ್ತು ಡಿಸ್ಪ್ಲೇಗೆ ಅಂಚ ಬೊರ್ಚಿ ಪಂಡದು ವಾಪಸ್ ಪತ್ತೊಂದು ಬತ್ತೆ ಡಿಸ್ಪ್ಲೇ ಪೋತನಿಗೆ ಅಂಚನೈತೆ ನಮ್ಮಡ ಇಪ್ಪುನಾಗ ನಮ್ಮ ಕೈತ ವ್ಯಾಲ್ಯೂ ಗೊತ್ತಾಗ್ತದೆ ಇದೈತ ನಾಯಕ ಬೇಜಾರಾಗ್ತದೆ ಶ್ಯಾ ಅಂತ ಇಲ್ಲ ಇಪ್ಪುನಾಗ ಸರಿ ಇಪ್ಪುನಾಗ ಒಂದು ಸೈಡ್ ದಕ್ಕೊಂದಿತ್ತಂದೆ ಮೂಲೆಡ್ ಐನಾತಿಗಿತ್ತು ನ್ಯೂಸೇ ಅಂತ ನಿಜ ಇತ್ತೆ ಹಾಲಾಯಕ ಶ್ಯಾ ಹಾಕೊಂಡು ಏನು ಮಾಡೋದು ಹಾಸ್ಪಿಟಲ್ಗೆ ಹೋಗಿಲ್ಲ ಹಾಸ್ಪಿಟಲ್ ಮೂಲೆ ದೇವಸ್ಥಾನದ ಉಲೈ ಹೋಮಿಯೋಪತಿ ಯಾನಿತ ಪಾತೆರ್ನ ಮಂತೊಂದುಲ್ಲೆ ಇಂಚ ಮಂತೊಂದು ಪುಣ ತಿಕ್ಕುಡುಂದೆ ಇಂಚ ಮಂತೊ ಅವು ಆ ಡ್ರೋನ್ ಬರ್ಪುಂಡತೆ ನಿಕ್ಕು ರಾಪುಂಡು ಡ್ರೋನ್ ಉಂಡು ಐಟ್ ದೆಪ್ಪುಡು ಮೊಬೈಲ್ ಬರ್ಪುಡು ಹಾ ಅಂದೆ ಎಂಕ್ಲೆಗ್ ಮರ್ದು ತಿಕ್ಕನೆ ನಾಯ್ದ ಮರ್ದು ನಾನು ದೇವಸ್ಥಾನ ಕೈತಲೆ ಹಾಸ್ಪಿಟಲ್ ಅಂಚ ಇಡಮುಟ ಬತ್ತದು ದೇವರನ ದರ್ಶನ ಮಂತದ್ದು ಪೋಯಿ ಪಂಡದು ಬತ್ತೆ ಬಲೆ ಪೋಯಿ ಪೂಜೆ ಅನ್ನೊಂದು
ಯಾನ ದೇವಸ್ಥಾನದ ಒಂತೆ ಪುರ್ತು ಕುಲ್ಲುದು ಬುಕ್ಕ ಇಲ್ಲಾಡೆ ಪಿದಾಡ್ನೆ ಯಾನಿ ವ್ಲಾಗ್ನ ಬುಕ್ಕ ಕಂಟಿನ್ಯೂ ಮನ್ಪೆ ಇಲ್ಲಲ್ಲಿ ಕಂಟಿನ್ಯೂ ಮನ್ಪೆ ಒಂಜಿ ಕೆರೆ ಉಂಡು ನಾನು ನಿಕ್ಲಾಗ ಇಲ್ಲಾಳೆ ತಿಕ್ವೆ ಬಾಯ್ ಸಿ ಯು ಲೇಟರ್. ಅಮ್ಮ ಅಮ್ಮ లేదా మేలే ఆండి ల్యాప్టాప్ ఆపుజో ఆపుజిగేనా ఆపుండు నాలర సర ఖర్చుండ ఇక్ మురని ఎతాయిని మురని రడ్డర హార్డ్ డిస్క్ ఇన్ని నాలర అంబొర్చు ಅಂಡೆ ಪತ್ನತ್ತ ಸೀದಾ ಮಲ್ಲ ಅವಶ್ಯಕತೆ ಇಜ್ಜಿ ಎಡಿಟಿಂಗ್ ಯಾರು ಮೊಬೈಲ್ ಡೇ ಮನ್ಪುಣೆ ಬುಕ ಲ್ಯಾಪ್ಟಾಪ್ ಆಪ್ ಯೂಸ್ ಇಜ್ಜಿ ದಾಯಿಗ ಬುಡ್ಚಾವು ಗ್ಯಾರಂಟಿ ಒಂಜಿ ವರ್ಷ ಗ್ಯಾರಂಟಿ ಏನಪ್ಪಿರ ಒಂಜಿ ಟೆನ್ಷನ್ 5% ತೆರೆಪ್ಪೊಲಿ ಯೂಸ್ ಇಪ್ಪುನಾಗ ಐತ ಮಲ್ಲ ಯೂಸ್ ಇಜ್ಜಿ ಜಾಕಗ್ ಮರ್ದ್ರ ಹೊಣತ್ತೆ ಅಂಗೌತೆ ಸರಿ ಮನ್ಪಂಡಲ ಒಂಜಿ ವರ್ಷ ಆಗೇನಾ ಸರಿ ಮನ್ಪಂಡಲ ಒಂಜಿ ವರ್ಷ ಗ್ಯಾರಂಟಿ ಡಿಸ್ಪ್ಲೇ ಪೂರ ಅಂಚೆನೆ ಅಂಚೆನೆ ಲ್ಯಾಪ್ಟಾಪ್ ಪೂರ ಹಾಲ್ ಬಂದು ರಿಪೇರಿ ಬರ್ತನ ಬುಕ್ಕ ರಿಪೇರಿ ಮೊಬೈಲ್ ಅಂಚೆನೆ ತನ್ನ ತೆಗೆದಾಯ್ತಾನ ದಿನಟ್ಟು 5 ಸಲ ಕೊಡು 4 ಬಿಂದು ತಲಕ ಮತ್ತೆ ಹೋಮಿಯೋಪತಿದ ನಾಗೆ ಸಮ್ನಾಕ್ ನಾನು ಅಂತದೆ ಅದೇ ಆಯ್ತ ಬಿಲ್ ದೇವಸ್ಥಾನಗಳ ಹೋಗಿ ಪ್ರಸಾದ ವೆಂಟ ಭದ್ರಡ ನಾನು ಉಂಡದ ಅಂಗಡಿಗೆ ಪೋಪನೇನು ಜಾಕ್ ಗೊಂಜಿ ದಾಯ್ತ ಕಚ್ಪಮ್ಮ ಬಟಾಟೆ ಎಲ್ಲ ಕುಡುಲ ಉಂಡುದೇ ಪೋಯಿ ನಾನು ಭದ್ರಡ ರ್ಯಾಂಡ್ ಜಾಕ್ ಗೊಂಜಿ ಮರ್ದು ಕೊರಕ 4 ಡ್ರಾಪ್ ದಿನಟ 5 ಸಲ ಬಿಸ್ಕೆಟ್ ವೈಟ್ ಲಾಪುಂಡು ಬಿಸ್ಕೆಟ್ ರಸ್ಕ್ ವೈಟ್ ಲಾಪುಂಡು ಅವು ಮಲ್ಲೆ ನಾನಾಯ್ತು ಅಪ್ಪಗ 6,000 ಖರ್ಚು ಅಂಚಾದನಗೆ ಒಂಜಿ ವರ್ಷ ಎರಡು ಆತ ಖರ್ಚು ಅಂತ ಹೆಚ್ಚಿನ ಟೈಮ್ ಆಡತ್ತಾಯ್ತಾ ಟೈಮ್ ಆಡ 5 ವರ್ಷ ಕಾರಿಂದ ಎತ್ತದು ನಾನು ಅದಾಯ್ತು ಅದೇ 5 ವರ್ಷ ಗ್ಯಾರಂಟಿ ಲ್ಯಾಪ್ಟಾಪ್ದ ಗ್ಯಾರಂಟಿ ಮುಗಿತ್ತೇನೆ ಅವು ಎಂದು ನನ್ನ ಹತ್ರ ಕಾಸು ಪುನಃ ಬೇಕು ತೆಪ್ಪುಡತ್ತ ಅದೇ ಅಪ್ಪ ಸತ್ಯ ಅವಡತ್ತೆ ನಾನು ಎಂಚಿನ ಕೊರ್ಪಾಯಿನ ಬಿಸ್ಕೆಟ್ ಮಿಂದೈತಲ್ಲ ಅವು ಒಂಜಿ ಬಿಟ ಮಾರಿ ಬಿಸ್ಕೆಟ್ ಕೊರ್ಲೆ ತಿನ್ನೋಡು ಬಿಸ್ಕೆಟ್ ಆಯ್ಕೆ ತೋಜರ ಬಲ್ಲಿ ಉಳಿಪಡ್ಚ ಎಲ್ಲ ಲಾಪ್ಸುಂಡು 1 2 3 4 ಓಕೆ ಡನ್ ಈಗ ಸ್ಪೆಷಲ್ ಬಿಸ್ಕೆಟ್ ತುಲ ದಾ ತಿನ್ನೋಡು ತಿನ್ನ ಎಸ್ ಸಕ್ಸಸ್ಫುಲಿ ತಿನ್ಪುಂಡು ಎಸ್ ವೆರಿ ಗುಡ್ ಬಾಯ್ ತೂಳೆಂದೆ ಮೋಣೆದ ಪೂರ ರೋಮ ಉದುರ್ದುಂಡು ಕೆಬಿತ್ತವಳ್ದು ಆಲೇಜಿಂದೆ ಲೈಟ್ ಆತುಂಡು ಕೈತ ಕ್ಲೀನ್ ಪೋತುಂಡು ಚಾ ತಿನ್ನೋಡು ಅವ ನಾನು ನಿಕ್ಕ ದಿನಟ್ಟು 5 ಬಿಸ್ಕೆಟ್ ತಿಕ್ಕೊಂಡು ಆಫರ್ ವಿಟಮಾರಿ ಬಿಸ್ಕೆಟ್ ದೊಟ್ಟಿಗೆ ನಿನ್ನ ಫೇವ್ರೇಟ್ ಬಿಸ್ಕೆಟ್ ತಿನ್ನು ಗಮ್ಮತ್ತು നമ്മൾ റെഡ് ഓ ആ മുളിപ്പടിയ ബരിട്ട് തിന്ന് ചാ ಜಂಪ್ ಅನ್ಪೋ ನನ್ನ ವನಸ್ ಮಂತದ ಯಾನು ಅಂಗಡಿಗೆ ಪಿದಾಡ್ನೆ ಗಂಟೆ ರಡ್ಡ ಒಂದು ಬರ್ತೇನೆ ಒಂಜರೆ ಕಡಿಗೆ ಪುರಪ ಉಂಡದು ಹೋಗ್ಪಣೆ ಅಂಗಡಿ ಬ್ಲಾಗ್ನ ಕಂಟಿನ್ಯೂ ಮನ್ಪುವೆ ಬಾಯ್ ಸಿ ಯು ಲೇಟರ್ ವನಸ ಆಡಿತೆ ಯಾನು ಎಂಕಲ್ನ ಗ್ರೋಸರಿ ಅಂಗಡಿ ಉಳ್ಳೆ ಪಪ್ಪ ಪೋಯಿರು ಸ್ಕೂಟರ್ ರಿಪೇರಿ ಮನ್ಪಾಯರ ಪೋಯಿರು ಮೆಲಾನಿ ಯಾನು ಈ ಬ್ಲಾಗ್ ನಿಡೆಗೆ ಏನು ಮನ್ಪೆ ಬ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.